ಯೂಟ್ಯೂಬ್ ದ ಇನ್ಕಮ್ ಈತಂದು ಗರ್ಲ್ ಫ್ರೆಂಡ್ ಉಳ್ಳೇರ ಅಂತ ಎನ್ನ ಪ್ರಕಾರ ಟ್ರೂ ಪ್ಯೂರ್ ಲವ್ ಒಂದು ಪಂಡಿಂದ ಇಂಕ್ ಫ್ರೀ ಟೈಮ್ ತಿಕ್ಕನಾಗ ರಾತ್ರಿ ಚಿಪ್ಪುನಾಗ ಒಂದುವೇ ಥಾಟ್ ಲಾಸ್ಟ್ ಟೇಕ್ ಚಿತ್ತು. ಹಲೋ ಬಂಧುಲೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚೊಲ್ಲರ್ ಮಾತಿರಲಿ ನಾನು ಹುಷಾರಿಲ್ಲ. ಫೈನಲಿ ಐ ಆಮ್ ಬ್ಯಾಕ್. ದುಂಬುಪುರ ಡೈಲಿ ಬ್ಲಾಗ್ ಪಾಡೊಂದಿತ್ತೆ ಅಪ್ಪಗೆ ಎಂಕ್ ಟೈಮ್ ಪೋಂದಿತ್ತನವೇ ಗೊತ್ತಾವಂದಿಜ್ಜಾಂಡ್ ಎಂಚ ಬಯ್ಯ ಒಂದಿತ್ತನನ್ನು ಗೊತ್ತಾವಂದಿಜ್ಜಾಂಡ್ ಅವೇ ಐನು ದಿನ ಟುಂಡತೆ ವೆರಿ ಸ್ಲೋ ಟೈಮೇ ಪೋಪುಜಿ ವೆಯ್ಟ್ ಮಂತೊಂದಿತ್ತೆ ಏಪ 5 ದಿನ ಕಂಪ್ಲೀಟ್ ಆಪುಣೊಂದು ಯಾನ್ ಈ ಬ್ಲಾಗಿಂಗ್ ಎಡಿಟಿಂಗ್ ನಿಕ್ಲಿನ ಪೂರ ಜಿಂಜ ಮಿಸ್ ಮಂತೊಂಡೆ ವೆಯ್ಟ್ ಮಂತೊಂದಿತ್ತೆ 5 ದಿನ ಏಪ ಕಂಪ್ಲೀಟ್ ಆನಂದು ಫೈನಲಿ ಕಂಪ್ಲೀಟ್ ಆಂಡ್ ಸೊ ಐ ಆಮ್ ಬ್ಯಾಕ್ ವಿತ್ ಮೋರ್ ಎನರ್ಜಿ ಆ್ಯಂಡ್ ಗುಡ್ ಕಂಟೆಂಟ್ಸ್. ಇನಿತ್ತ ಬ್ಲಾಗ್ ಡಿಯಾನ್ Q&A ವಿಡಿಯೋ ಮಂತೊಂದಿಲ್ಲ ಜಿಂಜ ಟೈಮ್ ದ ಪಿರವ್ ನಿಖಲ್ ಡ್ಯಾನ್ ಕಮ್ಯುನಿಟಿ ಟ್ಯಾಬ್ ಕೇಂದಿತ್ತೆ ದೈತನ ಕ್ವಶನ್ ಇತ್ತನ ಕೇಳಲಿಂದ ನಿಖಲ್ ಜಿಂಜ ಜನ ಕ್ವಶನ್ಸ್ ಪೂರ ಕೇಂದರ್ ಆ ಕ್ವಶನ್ಸ್ ಪೂರ ಯಾನ್ ಈ ವಿಡಿಯೋ ಆನ್ಸರ್ ಮಂತೊಂದಿಲ್ಲ. ಸೊ ಲೆಟ್ ಸ್ಟಾರ್ಟ್ ದ ವಿಡಿಯೋ. ಜಿಂಜ ಕ್ವಶನ್ಸ್ ಇಜ್ಜಾಂಡ್ ಅಂಚೆ ಆನ್ ಕಮೆಂಟ್ ಇರ್ದಲ್ಲ ಕೆಲವು ಕ್ವಶನ್ ದೆತ್ತೊನ್ಗ ಪಂಡದು ಪಿರೋರ ಕಮೆಂಟ್ ಸೆಕ್ಷನ್ ಪೂರ ತೋನಿತ್ತೆ ಕೆಲವು ಹೊಸ ಕಮೆಂಟ್ ಪೂರ ಇತ್ತೇನೆ ಆಲ್ಮೋಸ್ಟ್ ಮಾತಾ ಕಮೆಂಟ್ಗೆ ನಾನು ಅಪ್ಪಗನೆ ಆನ್ಸರ್ ಮಾಡ್ಬೆ. ಕೆಲವು ಕಮೆಂಟ್ಸ್ ತುಯೆ ಫಸ್ಟ್ ಜಿಂಜ ಪಾಸಿಟಿವ್ ಕಮೆಂಟ್ ಇತ್ತೇನೆ ಥ್ಯಾಂಕ್ ಯು ಸೋ ಮಚ್ ನಿಖಲ್ ನನ್ನ ಸಪೋರ್ಟ್ಗೆ. ಕೆಲವು ಪೀಪಲ್ ಪರ್ಸನ್ ನಕ್ಲು ಪ್ರತಿಯೊಂದು ವಿಡಿಯೋಗ್ಲ ನೆಗೆಟಿವ್ ಕಮೆಂಟ್ ಒಂಜಿ ಪುಳಿಪುಂಡ 30 60 90 ಅಂಚ ಪೂರ ಬುಕ್ಕ ಈ ಕೊಂಜೋಲಕ್ ಮನ್ಪುವ ಜಿಂಜ ಕಮೆಂಟ್ ಉಂಟು. ಕೆಲವು ಕಮೆಂಟ್ ಪೂರ ಯಾನ್ ವಿಡಿಯೋ ಪನಿಯರ್ನ ಆಪುಜಿ ಅಂಚಿನ ಕಮೆಂಟ್ಸ್ ಪೂರ ಉಂಟು ಅಕ್ಲೆ ಪೂರ ಅಂಚ ಕಮೆಂಟ್ ಮನ್ಪುನ ಅಕ್ಲೆ ಪೂರ ಒಂಜಿ ವಿಷಯ ಪನ್ಪೆ ದಾಯ್ತ ಅಂತ ಪಂಡ ದುಂಬುದಾತಿ ಯಾನ್ ನಿಖಲ್ನ ನೆಗೆಟಿವ್ ಕಮೆಂಟ್ ಹೇಟರ್ಸ್ ನಕ್ಲೆ ಪೂರ ಯಾನ್ ಇಂಪಾರ್ಟೆನ್ಸ್ ಕೊರ್ಪುಜಿ ಆತ ಟೆನ್ಷನ್ ಆಪುಜಿ ದಾಯದಿಂದ ಪಂಡ ಈತ ಜನ ಸಪೋರ್ಟರ್ಸ್ ನಕ್ಲಿ ಪುನಗ ನಿಖಲ್ನ ನೆಗೆಟಿವ್ ಕಮೆಂಟ್ಗೆ ದಾಯಗ ಆತ ಇಂಪಾರ್ಟೆನ್ಸ್ ಕೊರೋಡು ಆ್ಯಂಡ್ ಆಲ್ಸೋ ಯಾನ್ ದಿನಕ್ಕೆ ಇಂಪ್ರೂವ್ ಆಯ್ರೆ ಮ್ಯಾಕ್ಸಿಮಮ್ ಟ್ರೈ ಮಂತೊಂದುಲ್ಲೆ ಆಯ್ತಲ್ಲ ಹಾನೆಸ್ಟ್ ಫೀಡ್ಬ್ಯಾಕ್ ಇತ್ತನ ದೆತ್ತೊಲ್ ಕೊರ್ಲೆ ಯಾನ್ ಜೆನ್ಯೂನ್ ಆದ ಹಿಂದೆ ತೊನ್ವೆ. ಸೊ ಜಿಂಜ ಕ್ವಶನ್ಸ್ ಇಜ್ಜಿ ಆನ್ಸರ್ ಮಾಡ್ತಾರೆ ಜಿಂಜಿ ಕ್ವಶನ್ಗೆ. ಫಸ್ಟ್ ದ ಪ್ರಶ್ನೆ ನಿಖಲ್ನ ಪುದರ್ದಾಯ್ತ ಅಂದ್ ಎನ್ನ ಪುದರ್ ಚಿತ್ತರಂಜನ್ ಅಂದ್ ಎನ್ನ ಪುದರ್ ಚಿತ್ತರಂಜನ್ ಪಂಡದ ಎಂಕ್ಲ ಊರ್ದಕ್ಲೆಗೆ ಕೆಲವರೆ ಗೊತ್ತಿಪ್ಪ ಅಂದ್ ದಾಯಗಿಂದ ಪಂಡ ಕಾಲೇಜ್ ಸ್ಕೂಲ್ಡ್ ಮಾತ್ರ ಪುದರ್ ಎಂಕ ಪುದರ್ಲಾತ ಇಷ್ಟ ಇಚ್ಚಿ ಏನ ಊರುಡು ಮಾತಲ್ಲಿ ಪುಣೆ ರಂಜಿತ್ ಎಂದು ಬುಕ್ಕ ಎನ್ನ ಫ್ರೆಂಡ್ ಸರ್ಕಲ್ಡ್ ಫ್ಯಾಮಿಲಿಡ್ ಪೂರ ಚಿತ್ತುಂದು ಲೆಪ್ಪುನೆ ಚಿತ್ತರಂಜನ್ ವೆರಿ ರೇರ್. ಸೆಕೆಂಡ್ ದ ಕ್ವಶನ್ ಗರ್ಲ್ ಫ್ರೆಂಡ್ ಉಳ್ಳೇರ ಅಂದ್ ಇಜ್ಜಿ ಆಮ್ ಸಿಂಗಲ್. ಈರು ಚಾಲೆಂಜಿಂಗ್ ವಿಡಿಯೋ ಹಾನೆಸ್ಟ್ ಆದ ಮಲ್ಪುವರು ಖುಷಿ ಆಪುಂಡು ತುಯರೆ ನೆಕ್ಸ್ಟ್ ಟೈಮ್ ಚಾಲೆಂಜಿಂಗ್ ವಿಡಿಯೋ ಮಂತೊಂದಿಪ್ಪುಲೆ ಬುಕ್ಕ ಈರು ದಾದ ಮಲ್ಪುವರು ಎಜುಕೇಷನ್ ಕಂಪ್ಲೀಟ್ ಆತನಂದು ಫಸ್ಟ್ ಥ್ಯಾಂಕ್ ಯು ಸೋ ಮಚ್ ಇರ್ನ ಅಪ್ರಿಸಿಯೇಷನ್ಗೆ ಖುಷಿ ಆಡಿ ಇರ್ನ ಕಮೆಂಟ್ ಓದುದು ಯಾನಿತ್ತೆ ಎಜುಕೇಷನ್ ಕಂಪ್ಲೀಟ್ ಆತಿಜಿಯನ್ನ ಯಾನ್ MBA ಕಲ್ತೊಂದುಲ್ಲೆ ಅಂದ್ರೆ ಲಾಸ್ಟ್ ಸೆಮಿಸ್ಟರ್ ಇರೆಗ್ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮನ್ಪುಗ ಅಂದ್ ಎಂಚ ಪ್ಲಾನ್ ಆಂಡ್ ಬುಕ್ಕ ಅವತ್ತು ತಯಾರಿ ಎಂಚ ಮಲ್ತಾರಂದು ಯೂಟ್ಯೂಬ್ ಚಾನಲ್ ದೆನ್ನ ಫಸ್ಟ್ ಚಾನಲ್ ಆಗ್ತದೆ ನಿಕ್ಲೆ ಗೊತ್ತಿಪ್ಪು ಏನು ಪಂತೆ ಆಲ್ರೆಡಿ ದೆನ್ನ ಮೂಜಿನದ 4ನೇದು ನನ್ನ ಚಾನಲ್ ಒಂದು 4-5 ವರ್ಷಕ್ಕೆ ದುಂಬೆ ಫಸ್ಟ್ ಚಾನಲ್ ಏನು ಸ್ಟಾರ್ಟ್ ಮಾಡ್ತಿದ್ದೆ ಡ್ಯಾನ್ಸ್ದ ವಿಡಿಯೋ ಪಾಡೋದಿತ್ತೆ ಇಟ್ಟು ಕಂಟಿನ್ಯೂಸ್ ಆದ ರೆಗ್ಯುಲರ್ ಆದ ಜಿಂಜೆ ವಿಡಿಯೋ ಪಾಡದಿತ್ತೆ ಬಟ್ ಇಂಕ ವ್ಯೂಸೇ ಬರ್ತದೆ ಅಂಚೆನು ಆ ಚಾನಲ್ನ ಬುಡ್ದು ಬುಡಿಯೆ. ಸೊ ಆ ಚಾನಲ್ ಪಾಡಿನ ವಿಡಿಯೋನ ಪೂರ ಈ ಚಾನಲ್ ಪಾಡಿದೆ ನಿಖಲ್ ತೂದಿಪ್ಪಾರೆ ಕೆಲವು ವಿಡಿಯೋ ಮಾತ್ರ ಪಾಡಿದೆ ನನ್ನ ಜಿಂಜೆ ವಿಡಿಯೋ ಉಂಟು ಹೊರವರ ಪಾಡೋದಿಪ್ಪಾನೆ ಡ್ಯಾನ್ಸ್ದ ವಿಡಿಯೋ. ಸೊ ಅವು ಯಾವಾಯಕ್ಕ ಎಂಕ್ ಯಾನು ಬುಡ್ದು ಬಿಡಿಯ ಈಗ ವ್ಯೂಸ್ ಬರ್ತ ಜೊತೆ ಸೊ ಯಾನು ಯೂಟ್ಯೂಬ್ದ ಡ್ರೀಮ್ನು ಬುಡ್ದು ಬಿಡಿಯೆ. ಸೊ ಅವಾಯಕ್ಕ ಎಂಕ್ MBA ಜಾಯಿನ್ ಆದ ಬುಕ್ಕ ಡ್ರೆಸ್ದ ಶಾಪ್ ಸ್ಟಾರ್ಟ್ ಮಂತದಾಯಕ ಎಂಕ್ ಸ್ಟಾರ್ಟಿಂಗ್ ಅಂತ ಬೇರೆ ಇತ್ತು ಅಂಗಡಿಡ್ ಡ್ರೆಸ್ದ ಅಂಗಡಿಡ್ ಬುಕ್ಕ ಒಂಜಿ ಟೈಮ್ ಎಂಕ್ ಬೇರೆನೇ ಇಜ್ಜಿ ಫುಲ್ ಡೇ ಯಾನು ಏನ ಡ್ರೆಸ್ದ ಅಂಗಡಿ ಮನಿ ಪಂದೆ ಕುಲೋದಿತ್ತೆ ಗ್ರೋಸರಿ ಶಾಪ್ಗಳ ಪೋಂದಿತ್ತೆ ಬಟ್ ಜಾಸ್ತಿ ಯಾನೇನ ಡ್ರೆಸ್ದ ಅಂಗಡಿಡೆ ಇತ್ತೆ ಅಪ್ಪಾಗ ಸ್ಟಾರ್ಟಿಂಗ್ ಅತ್ತೆ. ಸೊ ಅಂಚೆ ಎಂಕ್ ಬೇರೆನೆ ಯಾವ್ದಿಜ್ಜಾಂಡ್ ಬೋನಿ ಯಾವ್ದಿಜ್ಜಾಂಡ್ ಜಿಂಜ ಟೈಮ್ ಎಂಕ್ ಫುಲ್ ಡೇ ಫ್ರೀ ಯಾನ್ ಮನಿ ಪಂದೆ ಕುಲೋದಿತ್ತೆ ಎಂಕ್ ಜಿಂಜ ಟೆನ್ಷನ್ ಆವೊಂದಿತ್ತೇನೆ ಬೇಜಾರು ಆವೊಂದಿತ್ತೇನೆ ಜಿಂಜ ಫ್ರೀ ಟೈಮ್ ತಿಕ್ಕೊಂಡಿತ್ತೇನೆ ಅಪ್ಪಗೆ ಎಂಕ್ ಇಂಚಾನೆ ಅಮ್ಮನ ಮೊಬೈಲ್ ತಗೊಂಡಿತ್ತೆ ಯೂಟ್ಯೂಬ್ ಅಪ್ಪಗೆ ಎಂಕ್ ಯೂಟ್ಯೂಬ್ದ ಬಗ್ಗೆ ಪೂರ ಗೊತ್ತಾಂಡ್ ಅಂಚಪುರ ಏನು ಪಂತೆ ನಿಕ್ಕಿಲ್ಲ Q&A ವಿಡಿಯೋನು ಐಂಡ್ ಏನು ಪಿರೋರ ರಿಪೀಟ್ ಹಾಕುಜಿ ಅಪ್ಪಗೆ ಎಂಕ್ ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ಬೇಕು ಅಂತ ಐಡಿಯಾ ಬರ್ತೇನೆ. ಅವು ಯಾವಾಯಕ್ಕೆ ಏನು ಎಜುಕೇಷನ್ ರಿಲೇಟೆಡ್ ಏನು MBAದ ವಿಡಿಯೋ ಕನ್ನಡ ವಿಡಿಯೋ ಪಾಡೋದಿತ್ತೆ 2 ವರ್ಷದ ನನ್ನ ವಿಡಿಯೋ ಪಾಡಿದೆ ಅವು ಕ್ಲಿಕ್ ಆಗ್ತದೆ ಈಗ 10,000 ನನ್ನ ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಗ್ತದೆ ಬಟ್ ಇತ್ತೇನೇನು ಐಟು ವಿಡಿಯೋ ಪಾಡೋದಿಜ್ಜಿ ಬಿಕಾಸ್ ಎಂಕ್ ಆ ವಿಡಿಯೋ ಚಾನಲ್ ಸ್ಟಾರ್ಟ್ ಮಾಡಿದಾಕೆ ಎಂಕ್ ಮನಸ್ಸು ಡಾವಂತೀನಿ ತುಳುಟು ಮಂತದಲ್ಲಿ ತುಳುಟು ಮಾಡ್ಬೋದು ವ್ಲಾಗಿಂಗ್ ಮಾಡ್ಬೋದು ಅಂತ ನನಗೆ ಧೈರ್ಯ ಬರೋದಿಜ್ಜಾನೆ. ಲಾಸ್ಟಿಗೆ ಒಂಜಿ ದಿನ ಎಂಚಾಲ ಮಂತಿದ್ದು ಸ್ಟಾರ್ಟ್ ಮಾಡ್ತೆ ಬ್ಲಾಗಿಂಗ್ ಚಾನಲ್ ಧೈರ್ಯ ಮಂತಿದ್ದು ಸ್ಟಾರ್ಟ್ ಮಾಡ್ತೀನಿ ತುಂಬ ಜಿಂಜ ಯೋಚನೆ ಮಂತಿದೆ. ಸೊ ಫೈನಲಿ ಸ್ಟಾರ್ಟ್ ಮಾಡ್ತೆ ಐತೆ ರೆಗ್ಯುಲರ್ ಅದು ವಿಡಿಯೋ ಪಾಡೋದಿಲ್ಲ 1 ವರ್ಷ ಅಂದ್ರೆ ಈ ಚಾನಲ್ ಕಂಪ್ಲೀಟ್ ಆಗ್ತದೆ ನನ್ನ ರೆಗ್ಯುಲರ್ ಅದು ಪಾಡೋದಿಲ್ಲ ನಿಖಲ್ನ ಸಪೋರ್ಟ್ ನನ್ನ ಬೋರ್ಡೆಂಕ್. ಈರು ನಿಖಲ್ನ ಅಪ್ಪ ಅಮ್ಮ ಒರಿಯ ಮಗೇನ ಅಂದ್ ಯಾನ್ ಒರಿಯ ಮಗೆ ಬುಕೊಂಜಿ ಎಂಕ ಅಕ್ಕೊಲ್ಲ ಬುಕೊಂಜಿ ಮೆಗ್ದಿ.
ನೆಕ್ಸ್ಟ್ ಈ ಜಾಬ್ಗೆ ಪೋಪರ ದಾದ ಪ್ಲ್ಯಾನ್ ಎಂದು ಇದೇಂಕ್ ಕನ್ಫ್ಯೂಷನ್ ಮಲ್ಲ ಕನ್ಫ್ಯೂಷನ್ ಇತ್ತದ ಎನ್ನ ಲೈಫ್ದ ಮಲ್ಲ ಕನ್ಫ್ಯೂಷನ್ ಅಂದುವೆ ಎನ್ನ MBA ಮುಗಿದು ಯಾನು ಜಾಬ್ಗೆ ಪೋಡ ಅಥವಾ ದಾಯ್ತ ಮನ್ಪೊಡುದುವೆ ಮಲ್ಲ ಕನ್ಫ್ಯೂಷನ್ ಎಂಕ್ ಫ್ರೀ ಟೈಮ್ ತಿಕ್ಕನಾಗ ರಾತ್ರಿ ಚೆಪ್ಪುನಾಗ ಒಂದುವೇ ಥಾಟ್ ದಾಯ್ತ ಮನ್ಪುಣೆ ಅಂದ್ರೆ ಎಂಕಿತ್ತ ಸದ್ಯಕ್ಕೆ 2 ಆಪ್ಷನ್ ಉಂಡು ಒಂಜಿ ಆಪ್ಷನ್ ದಾಯ್ತ ಅಂದ್ ಪಂಡ ಎನ್ನ ಯೂಟ್ಯೂಬ್ ಚಾನಲ್ ಬುಕ್ಕ ಡ್ರೆಸ್ದ ಶಾಪ್ ಬುಕ್ಕ ಪೊಪ್ಪಗ್ಲಿತ್ತೆ ಅದು ಹೆಲ್ತ್ ಅಪ್ಸೆಟ್ ಅದು ಕಷ್ಟ ಆಗುಂಡು ಒರಿಯಾಗಿ ಗ್ರೋಸರಿ ಶಾಪ್ದು ಸೊ ಪೊಪ್ಪಗೆ ಹೆಲ್ಪ್ ಮಾಡ್ಕೊಂಡು ಅದೊಂದು ಆಪ್ಷನ್ ನಂಗೆ ಇಷ್ಟ ಈ ಆಪ್ಷನ್ ಸೆಕೆಂಡ್ ಆಪ್ಷನ್ ಆಯ್ತಾ ಅಂದ್ ಪಂಡ ಎನ್ನ MBA ಕಂಪ್ಲೀಟ್ ಆದ ಜಾಬ್ ತಿಕ್ಕೊಂಡು ಜಾಬ್ಲ ಯೂಟ್ಯೂಬ್ನ ಕಂಟಿನ್ಯೂ ಮಾಡ್ಪುಣೆ ಡ್ರೆಸ್ದ ಶಾಪನ್ನು ಡ್ರಾಪ್ ಮಾಡ್ಪುಣೆ ಉಂತವನೆ ಸೊ ಈ 2 ಆಪ್ಷನ್ ಉಂಡು ಎಂಕ್ ಇಷ್ಟ ಫಸ್ಟ್ದು ಆಪ್ಷನ್ ಬಟ್ ಪ್ರಾಕ್ಟಿಕಲ್ ಅದು ಯೋಚನೆ ಮಾಡ್ತಂಡ ಈತ ಪೊಪ್ಪೆ ನಾನು ಈತ ಭಂಗ ಬರ್ತದೆ ಕಲ್ಪದಿರು ಈತ ಖರ್ಚು ಮಾಡ್ತದೆ ಯಾಲ್ನ ಈತ ಕಷ್ಟ ಬರ್ತದೆ ಓದಿದೆ ಸೊ ಈತ ಓದುದು ಜಾಬ್ಗೆ ಪೋಪುಜಿಂದ ಪಂಡೆಂಡ ಇಂಚಾವು ಸೊ ಪೊಪ್ಪಗ್ಲಾತೆ ಯಾನ್ ಜಾಬ್ಗೆ ಪೋವಡೆ ಪಂತೇರಿ MBA ಕಂಪ್ಲೀಟ್ ಆದ ಜಾಬ್ಗೆ ಪೋವಡೆ ಅಂದ್ರೆ ಡ್ರೆಸ್ದ ಶಾಪ್ ಪುನಃ ಇಷ್ಟ ಇದ್ದಿ ಪೊಪ್ಪಗ ಸೊ ತೂಕ ಯಾರು ಡಿಸೈಡ್ ಮಾಡ್ತದ್ದು ಜಿ ನನ್ನಲ್ಲ ಆಯ್ತು ಹಾಕೊಂಡು ತೂಕ ನನ್ನ 2 ತಿಂಗಳು ಟೈಮ್ ಉಂಟು ಹೆಂಚಿನ ಹಾಕೊಂಡು ತೂಕ. ನೆಕ್ಸ್ಟ್ ದ ಪ್ರಶ್ನೆ ನಿಖಿಲ್ ಬಹು ಕಾಸ್ಟ್ ಅಂದ್ರೆ ಎಂಕ್ಲು ಜೋಗಿ ಕಾಸ್ಟ್ ಈರ್ ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ಕೊಂಡಾಗ ಈಗ ಫಸ್ಟ್ ಸಪೋರ್ಟ್ ಮಾಡ್ತಿದ್ದಾನೆ ಇರಂತ ಸಪೋರ್ಟ್ ಪಂಡ ಎಂಕ್ ಈತ್ ನೆಟ ಎನ್ನ ಫ್ಯಾಮಿಲಿ ಎಂಕ್ಲ ಇಲ್ಲಲು ಯೂಟ್ಯೂಬ್ ವಿಡಿಯೋ ಮಾಡ್ಕೊಡ್ಸಿಂಗ್ ಈತ್ ನೆಟ ಏರ್ಲ ಪಂತಿದ್ದೀರ ಅವೇ ಮಲ್ಲ ಸಪೋರ್ಟ್ ಫ್ಯಾಮಿಲಿ ಬುಕ ಎನ್ನ ಅಕ್ಕ ನಿಕ್ಲೆ ಗೊತ್ತಿಪ್ಪು ಈಚೆ ಮೊಬೈಲ್ ದೆಪ್ಪನೆಗೆ ತುಂಬ ಇತ್ತಿನ ಮೊಬೈಲ್ ಸರಿ ಜಾಂಡ್ ಮಾತ ವಿಡಿಯೋಲ ಈ ಮೊಬೈಲ್ ದೆಪ್ಪನೆಗೆ ತುಂಬುದು ಆಲ್ಮೋಸ್ಟ್ 90% ಮಾತ ವಿಡಿಯೋಲ ಎನ್ನ ಅಕ್ಕನ ಮೊಬೈಲ್ ರೆಕಾರ್ಡ್ ಮಾಡ್ತೀನಿ ಶೂಟ್ ಮಾಡ್ತೀನಿ ಅಕ್ಕ ಜಿಂಜ ಸಪೋರ್ಟ್ ಮಾಡ್ತದಲ್ಲ. ನೆಕ್ಸ್ಟ್ MBA ಡಿಗ್ರಿನ ಸ್ಪೆಷಲೈಸೇಷನ್ ಆಯ್ತಾ ಅಂದ್ರೆ ಮಾರ್ಕೆಟಿಂಗ್ ನಥಿಂಗ್ ಮಚ್ ಯೂಟ್ಯೂಬ್ ಡೇ ಸಕ್ಸಸ್ ತಿಕ್ಕಡ್ ಇದಕ್ಕೆ ಬಿ ಹ್ಯಾಪಿ ಥ್ಯಾಂಕ್ ಯು ಸೋ ಮಚ್. ವೇರ್ ಡಿಡ್ ಯು ಕಂಪ್ಲೀಟೆಡ್ ಯುವರ್ ಹೈಸ್ಕೂಲ್ PU ಆ್ಯಂಡ್ ಡಿಗ್ರಿ ಹೈಸ್ಕೂಲ PUCಲ ವಿಟ್ಲರ್ ಮಂತಿನೇ ಡಿಗ್ರಿ ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿದು. ಟ್ರೂ ಲವ್ದ ಬಗ್ಗೆ ಇರೋ ಒಪಿನಿಯನ್ ಆಯ್ತಾ ಎನ್ನ ಪ್ರಕಾರ ಟ್ರೂ ಲವ್ ಒಂದು ಪಂಡ ಅಮ್ಮನ ಪುಪ್ಪನ ಎಸ್ಪೆಷಲಿ ಅಮ್ಮನ ಐರ್ದು ಮಿತ್ ಐರ್ದು ಈಕ್ವಲ್ ಐನ ಬೇತೆ ಊಲ ಇಜ್ಜಿ ಇತ್ತಿನಲ ವೆರಿ ರೇರ್ ಡಿಫಿಕಲ್ಟ್ ಟು ಫೈಂಡ್ ನೂದೆಟ್ ಒಂಜಿ 2 ಮಿನಿಪ್ಪು ಹಿಂಗೆ ಗೊತ್ತು ಜಿಂದ ಜಸ್ಟ್ ಒಪಿನಿಯನ್. ನೆಕ್ಸ್ಟ್ ಕ್ವಶನ್ ಇಂಟ್ರೊಡ್ಯೂಸ್ ಯುವರ್ ಫ್ಯಾಮಿಲಿ ಮೆಂಬರ್ ಇಫ್ ದೇ ಆರ್ ಕಂಫರ್ಟೇಬಲ್ ಬಿಟ್ವೀನ್ ಲೈಕ್ ಯುವರ್ ಬ್ಲಾಗ್ಸ್ ಗುಡ್ ಲಕ್ ಕೀಪ್ ಗ್ರೋಯಿಂಗ್ ಥ್ಯಾಂಕ್ ಯು ಸೋ ಮಚ್. ಫ್ಯಾಮಿಲಿ ನಾನು ಆಲ್ರೆಡಿ ಇಂಟ್ರೊಡ್ಯೂಸ್ ಮಾಡ್ತಿದ್ದೆ ಅಮ್ಮನ ಇಂಟ್ರೊಡ್ಯೂಸ್ ಮಾಡ್ತಿದ್ದೆ ನಿಕ್ಲೆ ಗೊತ್ತಿಪ್ಪು ಪೊಪ್ಪಲ್ನ ತೂದಿಪ್ಪಾರು ಅಕ್ಕ ಮೆಗ್ದಿನ ತೂದಿಪ್ಪಾರು ಪಾತಿರ್ದು ಜೀರು ಫ್ಯೂಚರ್ ಡ್ಯಾನ್ ಟ್ರೈ ಮಾಡ್ಪೆ ನಿಂದ ಅಪ್ಪಗ ಮಾಡಿಕೊಂಡಿರಲೆ ಈರ್ನ ಕೆರಿಯರ್ ಬುಕ್ಕ ಪ್ಯಾಷನ್ ಕಮಿಟ್ಮೆಂಟ್ ಎಂಚ ಹ್ಯಾಂಡಲ್ ಮಲ್ಪರು ಬುಕ್ಕ ಇತ್ತೆ ಹೂ ಆಂಡಲ ಜಾಬ್ ಉಳ್ಳರ ಇಜಿನ ಬಿಸ್ನೆಸ್ ಪಂಡ ಇರೆಗೆ ಸೋರ್ಸ್ ಆಫ್ ಇನ್ಕಮ್ ದಾಯ್ತ ಫ್ಯಾನ್ ಫ್ರಮ್ ಪುತ್ತೂರು ಯಾನ್ ಕೆರಿಯರ್ ಪ್ಯಾಷನ್ ಬಿಸ್ನೆಸ್ ಎಂಚ ಹ್ಯಾಂಡಲ್ ಮನ್ಪೆ ಅಂದ್ರೆ ಐನಾತ್ ಬೇಗ ಈ ವಾರಡೆ ವ್ಲಾಗ್ ಪಾಡೆ ಒಂಜಿ ವ್ಲಾಗ್ ಪನ್ಪೆ ಶೇರ್ ಮನ್ಪೆ ಬುಕ್ಕ ಯಾನಿತ್ತೆ ಜಾಬ್ ಇಜ್ಜಿ ಬಿಸ್ನೆಸ್ ಮಂತೊಂದುಲ್ಲ ಡ್ರೆಸ್ದ ಶಾಪ್ ಬುಕ್ಕ ಕಲ್ತೊಂದುಲ್ಲ MBA ಆ್ಯಂಡ್ ಎಂಕ್ ಸೋರ್ಸ್ ಆಫ್ ಇನ್ಕಮ್ ಎನ್ನ ಡ್ರೆಸ್ದ ಶಾಪ್ ಉಂಡತೆ ಅವೇ ಸೋರ್ಸ್ ಆಫ್ ಇನ್ಕಮ್ ಬುಕ್ಕ ಎಂಕ್ ಮಲ್ಲ ಖರ್ಚುಲ ಇಜ್ಜಿ ತಿಂಗಳು ಒಂಜಿ ರೀಚಾರ್ಜ್ ಬುಕ್ಕೊಂಜಿ ಯಾನ್ ಪಾಲಿಸಿಗೆ ಒಂಜಿ ಜಾಯಿನ್ ಆತೆ ಐಕೊಂಜಿ ಅಮೌಂಟ್ ಕಟ್ಟೇರುಂಡು ತಿಂಗಳಿಗೂ ಅಪ್ಪುಂಡ ಬೆದ್ದಾಲ ಇಜ್ಜಿ ಮಲ್ಲ ಖರ್ಚಿಜ್ಜಿ ಯಾನ್ ತಿರ್ಗೆರೆ ಪೋಪುಜಿ ನಿಕ್ಲೆ ಗೊತ್ತುಂಡು ಬುಕ್ಕದ ಫುಡ್ ಬೋರ್ಡ್ ಇತ್ತೇನೆ ಗ್ರೋಸರಿ ಅಂಗಡಿ ಉಂಡು ಡ್ರೆಸ್ ಬೋರ್ಡ್ ಇತ್ತಂಡ ಏನ ಶಾಪ್ ಉಂಡು. ನೆಕ್ಸ್ಟ್ ಬ್ರೋ ನಿಕ್ಲು MBA ಓಲು ಮಂತೊಂದುಲ್ಲಾರ ಬುಕ್ಕ ಎಂಕ್ಲೆಗ್ ಚೂರು MBAದ ಬಗ್ಗೆ ಪಲ್ಲೆ ಎಂಕ್ಲೆಗ್ಲ ದೆಪ್ಪೊಲಿಯ ಅವು ಕೋರ್ಸ್ ಡಿಗ್ರಿಡ್ BCom ಎಡ್ಡೆನ BBA ಎಡ್ಡೆನ ಅದು ಯಾನ್ MBA ಮಂತೊಂದಿಪ್ಪನೆ KSOU ಕರ್ನಾಟಕ ಸ್ಟೇಟ್ ಓಪನ್ ಯೂನಿವರ್ಸಿಟಿ ಆಫ್ ಮೈಸೂರು ಕರೆಸ್ಪಾಂಡಿಂಗ್ ಬಂಡ ಎಂಕ್ಲೆಗ್ ಎಕ್ಸಾಮ್ಗೆ ಮಾತ್ರ ಪಾರಿಪ್ಪುನೆ ಕುಡ್ಲಾಡ್ ಸೆಂಟರ್ ಉಂಡು ಬುಕ್ ಪೂರ ತಿಕ್ಕೊಂಡು ಎಂಕ್ಲೆ ಓದೋನೋಡು ಹಾಕೊಂಡು ಡಿಗ್ರಿ ಮನ್ಪೊಡೋದಿತ್ತನೆ ಇರೆಗ್ BCom ಎಡ್ಡೆ ಅಂತ ತೋಜುಂಡು ಬುಕ್ಕ ಇರ್ನ ಇಷ್ಟ ಇರೆಗ್ ಓ ಸಬ್ಜೆಕ್ಟ್ ಇಂಟ್ರೆಸ್ಟ್ ಉಂಡು ಐನೆ ಸೆಲೆಕ್ಟ್ ಮನ್ಪುಲೆ ಯಾನ್ ಎಂಕ್ಲ MBAದ ಬಗ್ಗೆ ಜಿಂಜ ವಿಡಿಯೋ ಮಂತದೆ ಕನ್ನಡ ಚಾನಲ್ ಅವರ ವಿಸಿಟ್ ಅಲ್ಲಿ ಕನ್ನಡ ಚಾನಲ್ಗೆ ಐನ ಲಿಂಕ್ ನಾನು ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಕೊಡ್ತಿಪ್ಪೆ ಸಿನ್ಸಿಯರ್ ಎಫರ್ಟ್ ಅಂತ ಸರ್ಚ್ ಮಾತ್ರ ಬರ್ಕೊಂಡು ಯೂಟ್ಯೂಬ್ ಬುಕ್ಕ ಈಗಿನ ಸೌಂದರ್ಯ ರಹಸ್ಯ ಪಲ್ನೆಂದು ಸೌಂದರ್ಯ ರಹಸ್ಯ ದಾಲ ಇಜ್ಜಿ ರೀಸೆಂಟ್ ಆದ ಯಾನಂಜಿ ಫೇಸ್ ಕ್ರೀಮ್ ಬಂದಿತ್ತೆ ಬ್ಲಾಗ್ಡ್ ಆ ಕ್ರೀಮಲ್ನ ನಾನು ಯೂಸ್ ಮಾಡ್ತೊಂದಿಜ್ಜಿ ಕ್ರೀಮ್ ಮತ್ತು ಫೇಸ್ ಪ್ಯಾಕ್ನ ನಾನು ಯೂಸ್ ಮಾಡ್ತೊಂದಿಜ್ಜಿ ಟೈಮ್ ತಿಕ್ಕೊಂದಿಜ್ಜಿ ಮೋಸ್ಟ್ಲಿ ದಾಲ ಯೂಸ್ ಮನ್ಪಂದೆ ಇಪ್ಪುನವೇ ಎನ್ನ ಸೌಂದರ್ಯ ರಹಸ್ಯ ಆದಿಪ್ಪು ಜೋಕ್ ಟೆಲ್ಪ್ಲೆ. ಹಾಯ್ ಬ್ರೋ ಹಾಯ್ ಬ್ರೋ ಈರ್ ಪರ್ಪರೇ ಬ್ರೋ ఏ పాండలు ఎవరెవరా మిని ఇజ్జి బ్రో ఇంక్ అయిన స్మెల్ యాపుజి అండ్ టేస్ట్లా తూతిజి అయినా ఇంక ఇಷ್ಟ ఇజ్జి. ನೆಕ್ಸ್ಟ್ ಈರ್ ಒಲ್ಪದಾರ ಅಂದ್ರೆ ಜಿಂಜ ಸಲ ಪಂತೆ ವ್ಲಾಗ್ಡ್ ಲೈವ್ಡ್ ಪಾತ
ಕಾಪ್ ಮಜಲ್ಡ್ ಓಲೊಂದು ಕೇಂದ್ರ ಎಂಕಲ್ ಅಂಗಡಿ ದ್ವಾರ ಉಂಡತೆ ಏನ ಕೈತಲೆ ಕಾಪ್ ಮಜಲು ಇಟ್ಲಾರ್ದ 5 ಕಿಲೋಮೀಟರ್ ದೂರ ಬುಕ್ಕ ಲಾಸ್ಟ್ ಕ್ವಶನ್ ದಾಯ್ದ ಪಂಡ ಇನ್ನ ಯೂಟ್ಯೂಬ್ದ ಇನ್ಕಮ್ ಏತಂದು ಈ ಚಾನಲ್ ದಂಕ್ ಫಸ್ಟ್ ಪೇಮೆಂಟ್ ಬತ್ತಿಂಡು ರೀಸೆಂಟ್ ಆದ ಬತ್ತಿಂಡು ಯಾನ್ ನಿಕಲ್ಟ ಆಲ್ರೆಡಿ ಪಂದಿತ್ತೆ ಪೇಮೆಂಟ್ ಬತ್ತಿಂದ ಪನ್ಪೆಂದು ಪೇಮೆಂಟ್ ಬತ್ತಿಂಡು ಏತ್ ಪೇಮೆಂಟ್ ಬತ್ತಿನ ಯಾನ್ ಎಲ್ಲಂಜಿದ ಬ್ಲಾಗ್ ಶೇರ್ ಮಾಡ್ಪೆ ಸೊ ಈ ಬ್ಲಾಗ್ ನಾನು ಇಡೆಗೆ ಏನು ಮಾಡ್ತಂದಿಲ್ಲ ನೆಕ್ಸ್ಟ್ Q&A ವೀಡಿಯೋಗು ದಾಯ್ತಲ್ಲ ಕ್ವಶನ್ ಇತ್ತಂಡ ಈ ವಿಡಿಯೋದ ಕಮೆಂಟ್ ಸೆಕ್ಷನ್ ಪಲ್ಲೆ ಕೇಳಲೆ ನಾನು ನೆಕ್ಸ್ಟ್ Q&A ವೀಡಿಯೋಡು ನಿಖಲ್ನ ಕ್ವಶನ್ಗೆ ಆನ್ಸರ್ ಮಾಡ್ಪೆ ಆ್ಯಂಡ್ ಏನಲ್ಲ ಕ್ವಶನ್ ಬಾಕಿ ಆದಿತ್ತು ಐ ಆಮ್ ರಿಯಲಿ ಸಾರಿ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಾಡ್ಪಂದ ವೀಡಿಯೋ ತೊಗೊಂಡಿರ್ತಾರೆ ನೀವು ಸಬ್ಸ್ಕ್ರೈಬ್ ಮಾಡ್ತಿದ್ದು ಸಪೋರ್ಟ್ ಮಾಡ್ಪ್ಲಿ ಬೆಲ್ ಬಟನ್ನ ಆನ್ ಮಾಡ್ಪ್ಲಿ ಅಪ್ಪಾಗ ಏನು ಎಲ್ಲದ ಬ್ಲಾಗ್ ಪಾಡ್ಬೇಕು ನಿಕ್ಲೆ ನೋಟಿಫಿಕೇಶನ್ ಬರ್ಕೊಂಡು ಸೊ ಯಾನ್ ಈ ಬ್ಲಾಗ್ ಇಡೆಗೆ ಏನು ಮಾಡ್ತಂದಿಲ್ಲ ಬ್ಲಾಗ್ ಇಷ್ಟ ಲೈಕ್ ಮಾಡ್ಪ್ಲಿ ಶೇರ್ ಮಾಡ್ಪ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಪ್ಲಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬೈ